ತುಳು ಬಾಂಧವರಿಗೆ ಎನ್ನ ಮೋಕೆದ ಎಡ್ಡೆಪ್ಪು. ನಮ್ಮ ತುಳುವ ಮಣ್ಣದ ಪುಂಚದ ಮರಿ ಈ ಮಣ್ಣ ಮೂಲದ ಭೂತನಾಗಿ ತುಳುವೆರೆನು ಕಾಪುನ ಮಾಮಲ್ಲ ಶಕ್ತಿ. ಈ ಕಾಲೊಡು ತುಳುವ ಮೂಲದ ಜಾತಿಯಪ್ಪೆ ಜೋಕುಲೆ ಮಣ್ಣು ತನಿಪಾದು ಮುರಿ ಕಟ್ಟದು ನಾಗನು ತನು ಮಲ್ತೊಂದು ತೆರಿಗೆ. ಇನಿ ನಮ್ಮ ಭೂತನಾಗೆ ಶುದ್ಧಾಚಾರದ ಮಡಿವಂತಿಕೆದ ದೇವೆರಾದು ನಮ್ಮರ್ದು ದೂರ ಉಂಟುದೆ. ತುಳುಟು ತನು ಮಲ್ಪುನು ಪಂಡ ತಂಪು ಮಲ್ಪುನು ಪಂಡುದು. ನಾಗಗ್ ಪೇರು ಬೊಂಡ ಮೈಪುನೇನು ತನು ಮಲ್ಪುನು ಒಂದು ಪಂಡ್ಪೇರು. ತುಳುವೆರೆ ಸಂಸ್ಕೃತಿದ ಪಿರಾಕಿಡ್ದಲ ದೈವಾರಾಧನೆದ ವಿಧಿ ವಿಧಾನೊಡ್ಲ ತಂಬಿಲೊಗು ಸುರುತ ಮಾನಾದಿಗೆ ಉಂಡು. ಆನಿದ ಕಾಲೊಡು ನಮ್ಮ ಹಿರಿಯಕುಲು ಸುಗ್ಗಿ ಪಗ್ಗುಡು ಬೇಂಕೆದ ಉರಿದೊಂಬುಗು ಮುರಿ ಕಟ್ಟದು ಮಣ್ಣು ತನಿಪಾದು ನಾಗನು ತನು ಮಲ್ತೊಂದಿತ್ತೇರು. ಆಂಡ ಇನಿದಾದಾತಂಡು ನೀರ ಪರಿಪುದ ಬರಿಟು ಕಾಡ ಗುಡ್ಡೆದ ನಡುಟು ತಂಪುಡು ಇತ್ತಿನ ನಾಗನು ಉರಿದೊಂಬುಡು ಕನತದೀಯರು. ಪರಪು ನೀರು ನಿಗಿತೇರು, ಕಾಡು ಗುಡ್ಡೆ ಕಟ್ತೇರು. ವರ್ಷ ಇಡೀ ದೊಂಬುಡು ನುಂಗುದು ಕಾಂಕ್ರೀಟ್ the ಉರಿಟು ಬೇಯ್ಪುನ ನಾಗನ ಕಟ್ಟೆಗ್ ಬರ್ಸ ದಿಂಜಿದು ದೊರೆಯುನ ಆಟಿ ತಿಂಗೊಳ್ಡು ಪೇರು ಬೊಂಡದ ತನುಮೈತೊಂದುಲ್ಲೇರು. ತುಳುವೆರೆಗ್ ಪುಂಚದ ಮರಿ ಪಂಡ ದೇವೆರತ್ತು. ತುಳು ಮಣ್ಣು ಉದಿಪನ ಆನಗ ಬೆರ್ಮ ಮೂಲೊಡು ಉದಿತಿನ ಮುರ್ಗರೂಪದ ದೈವ. ಆನಿ ತುಳು ಮಣ್ಣುಡು ನಾಗಭೂತಗು ಕೋಲ ಕಟ್ಟೊಂದುತ್ತೇರು. ಸರ್ಪ ಕೋಲ ಕೆಲವು ಕಡೆಟು ಇನಿಕುಲ ಒರಿತೊಂದು ಬೈತೇರು. ನಾಗೆ ಒಂಜಿ ತಂಪು ನೆತ್ತೆರ್ದ ಮುರ್ಗ. ಅಂಚಾದು ಕಡಲ ಬರಿತ ತುಳುವೆರೆಗು ಅರೆಗಾಲೊಡೆ ನಾಗನು ತಂಪು ಮಲ್ಪೊಡು ಪಂಡದು ಗೊತ್ತಿತ್ತನು. ಪ್ರಕೃತಿನ ಸರಿಯಾದ ಅರ್ಥ ಮಲ್ತೊಂದಿನ ನಮ್ಮ ಹಿರಿಯಕುಲೆಗ್ ಆ ಕ್ರಮ ಗೊತ್ತಿತ್ತನು. ಅಂಚಾದು ನಾಗತನು ಪಗ್ಗು ತಿಂಗೊಳ್ಡೆ ನಡತೊಂದಿತ್ತನು. ಕೃಷಿತ ಎಡ್ಡೆಪ್ಪುಗು ಸೀಕು ಸಂಕಟಗು ಸಂತಾನದ ಫಲ ನಟ್ಟುನ ಉದ್ದೇಶಡು ತುಳುವೆರು ನಾಗಾರಾಧನೆ ಮಲ್ಪುವೆರು. ಎಲಿ ಕ್ರಿಮಿ ಕೀಟೊಲೆನು ತಿಂದುದು ಬದುಕುನ ನಾಗೆ ಬೆನ್ನಿದಾಯಗ್ ಸಾಯ ಮಲ್ಪುಂಡು. ನಾಗ ಬನಕುಲು ಭೂಮಿ ದಡಿತ ಒಸರು ಒರಿಪುವ ಇಂಚ ನಾಗೆ ಬೊಕ್ಕ ಭೂಮಿದ ಸಂಬಂಧ ಗಟ್ಟಿಯಾದುಂಡು. ಒಂದು ವೈಜ್ಞಾನಿಕವಾದಲ ಸತ್ಯ ಅಂದು ನಂಕ್ ತೆರೆದು ಬೈದುಂಡು. ಬರ್ಸ ಬರಿಯರೆ ದುಂಬು ಬೇಷದ ಬೇಂಕೆದ ಪೊರ್ತುಡು ಮಲ್ಪುನ ತನು ತಂಬಿಲ್ಲದ ಬೊಂಡ ಪೇರು ನೆಯ್ ಮಂಜೊಲ್ದ ಪೊಡಿ ಅಲ್ಪದ ಮಣ್ಣುಡು ಸುಣ್ಣದಂಶ ಕರ್ಪದಂಶನು ದಿಂಜಾವುಂಡು. ಐತ ಬಲೊಟು ದೈ ಮರಕುಲು ಪೊರ್ಲುಡು ಬಲಪುಂಡು. ಬನಟತ್ತಿನ ಪುಂಚದ ಮರಿಕ್ ಬೇಂಕೆಗ್ ಸಂಪು ಆಪುಂಡು. ಅಂಚಾದು ನಮ್ಮ ಹಿರಿಯಕಲ್ನ ಕಟ್ಟು ಭೂಮಿ ಅಪ್ಪೆಗ್ ಎಡ್ಡೆಪ್ಪುನು ಬಯಕುನನೇ ಆದಿತ್ತುಂಡು ಪಂಡುದು ನಮ್ಮ ತೆರಿಯನೊಲಿ. ವೈದಿಕೆರು ಬತ್ತದು ನಾಗನು ನಮಡ್ದು ದೂರ ಮಲ್ತೆರಡಲ ತುಳುವೆರೆ ದೈವಾರಾಧನೆಡು ದೈವೊಲ್ನ ಕಾರ ಗಗ್ಗರೊಡ್ದು ಪತದು ಏರಿ ಮುಗಮುಟಲ ತೋಜಿದು ಬರ್ಪಿನ ಮರಿತ ಒರುಕುಲು ತುಳುನಾಡ ಮಣ್ಣುಗುಲ ನಾಗಗುಲ ಉಪ್ಪುನ ಸಂಬಂಧನು ದೆರ್ತು ತೋಜಾವುಂಡು. ತುಳುವೆರೆ ಕನ್ನೊಟು ನಾಗೆ ಬತ್ತಿಂದ ಅವು ಎಡ್ಡೆ ಬೇಲದ ಗುರ್ತ ಮಲ್ಪೆರೆ ಬರೊಂದು ತಿನ ಎಡ್ಡೆ ಸಕುನಗೆ. ಅಂಚನೆ ಕುಟುಂಬಡು ಸಂತಾನ ಕೊಡ್ಡಿದು ಬರ್ಪುಡು ಪಣ್ಪಿನ ನಂಬೊಲಿಕೆಲ ಆನಿದ ಹಿರಿಯಕಲ್ಡ ಇತ್ತುಂಡು. ಇತ್ತೆ ವೈದಿಕರು ಸರ್ಪದೋಷ ಅಂಚ ಇಂಚ ಪಂಡುದು ಪೋಡಿಪಾವೆರು. ನಾಗನ ಪುದರ್ಡು ಕಾಸು ಲೂಟುವೆರು. ಅಂಚನೆ ಆನಿದ ಕಾಲೊಡು ಮರಿ ಸೈತದು ಬೂರ್ನವು ಕಣ್ಣುಗು ಸೋಂಕನಗ ಅವೆನು ಕೊನದು ಮಣ್ಣುದ ತೂರಿಡು ದಿಂಜಾದು ಮಣ್ಣು ಒಕ್ಕುದು ಕೋಂಪುನ ಕಟ್ಟು ಇತ್ತುಂಡಿಗೆ. ಅವೆನು ತುಳುವೆರೇ ಮಲ್ತೊಂದು ತಿರುಗೆ. ಕುಟುಂಬದ ಭೂತೊಗ ಜಾಗೆದ ಭೂತದ ವಿಷಯೊಡು ದಾಲ ಮೈಲಿಗೆ ಆಯಿನ ಸಂದರ್ಭಲೆಡು ಐತ ಗುರ್ತ ತೋಜಾವೆರೆಗಂದು ಮರಿಯೇ ಇಲ್ಲದಲಾಯಿ ತೋಜಿದು ಬರೊಂದು ತುಂಡಿಗೆ. ಕಟ್ಟ ಪುಣಿಟು ಬೈತ ಕಟ್ಟ ತುಂಬುನಗಲು ಬೀಲ ದೊಂಕುಂಡಲ ಬುಡೊಂದು ತಿನ ಮರಿ ಕಡತುಂಡ ಬೆರಿ ಪತ್ತೊಂದು ಬರೊಂದು ತುಂಡಿಗೆ. ಅಂಚಾದೆ ಮರಿತ ಬಗೆಟ್ ದೊಂಕು ಬುಡಿಯಿಡಲ ಕಡಪು ಬುಡಯೇ ಪಂಪಿನ ಪಾತೆರ ಬೈದಿನಿ. ಅಂಚಾದೆ ತುಳುವೆರೆಗ್ ನಾಗೆ ಪಂಡ ಎಡ್ಡೆಂತಿನ. ಐಕೆ ನಮ್ಮ ಹಿರಿಯಕಲು ಪನೊಂದುತ್ತೇರು ಪೆದ್ದಿ ಅಪ್ಪೆಗ್ ಹಾಕಿನ ದೋಷಲ ಒಂಜೆ ಮರಿಗ್ ಹಾಕಿನ ದೋಷಲ ಒಂಜೆ ಪಂಡುದು. ಪುಂಚದ ಮರಿ ನಮನು ಕಾಪುಡಾಂಡ ನಮ ಕಾಡು ಬುಲೆಪಾವುಡು ಬನ ಒರಿಪಾವುಡು. ಮಣ್ಣ ಸತ್ಯದ ಶಕ್ತಿಲೇನು ಮಣ್ಣ ಮೂಲೊಡೇ ನಂಬುಡು. ಬಂದುಲೆ ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆ ನಿಗಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಅಂಚನೆ ಕಮೆಂಟ್ ನಿಗಲ್ನ ಅಭಿಪ್ರಾಯೊಲೆನು ತೆರಿಪಾಲೆ. ಸೊಲ್ಮೆಲು ಬಂದುಲೆ.